ಈ ಬಾರಿ ಪೊರ್ಲೊಂದು ಬಂದಾರ ಅಲ್ಲ ಊರು ಬಲ್ಲ ತಾತ ಮೇಡಮ್ ಬೈಜ್ ಹೇರ್ ಸಟ್ ಬಂದ್ಪರೆ ಪೋತಿನ ಮೇಡಮ್ ಬೈಜ್ ಎಂಕುಲ್ ಪೂರ ಪಿದಾರ್ದ ಅರ್ಧ ಗಂಟೆ ಕುರುಟು ಬರ್ಪುಂಡ ಕುರುಟು ಬರ್ಪುಂಡಿಗೆನ ಅಂದ ರಡ್ ರಡ್ ಹಂಗಿ ಜಿಪ್ಪು ತೆತ್ತಲ್ಲ ಗಡಿ ಮಲ್ಸ ಸ್ಟೇಟಿಂಗ್ ಮಂತ್ ಒಂಜಿ ಮಗ ಏ ಪತ್ತುನೆಲ್ಲ ಸೆಟ್ ಮನ್ಪೇರೆ ಹಾ ಮೊಬೈಲ್ ನಾಡಿನ ಅಂದು ಚುನೆ ಆಯುಷ್ ಐ ಆಮ್ ರೆಡಿ ಬ್ಯಾಗ್ದ ಜಿಪ್ ಆಡ್ದು ನಂಗೆ ಮಲ್ಲ ಸ್ಟಿಕ್ಕರ್ ಇಷ್ಟ ಇಜ್ಜಿ ಸಾರಿ ತುತ್ತದೆ ಅಂದಿರ್ತೀನಿ ಕುಂಕುಮ ಮಿಸ್ಸಿ ಇತ್ತೆ ಪರ್ಫೆಕ್ಟ್ ಅದ ಇತ್ತೆ ಪರ್ಫೆಕ್ಟ್ ಅದ ಇವೇ ಪರ್ಫೆಕ್ಟ್ ಅದ ಚುಮ್ಮಿ ಕುಂಕುಮ ಬಾಡಿದಾಗ ಪರ್ಫೆಕ್ಟ್ ಅದ ಫ್ಲಾಶ್ ಇಜ್ಜಿ ದಿದಿಯಾ ನೆತ್ತಿ ಬಲಿ ಬಂದಂಗ್ಲೆ ಏರ್ಲ ತಿಂದ ಬಂದ್ಬೇರತ್ತ ಅದ ಒಂಚೂರು ನೆತ್ತಿ ಬಲಿ ಗೊತ್ತಾಗ್ಲಿಂಗ್ಲೆ ಹಲೋ ಒಪ್ಪನ ಜರ ಈ ನಂಗೆ ಬರ್ಚಿ ಇಟ್ಕುನದ ಅಲ್ಲ ಏನ ಸೀರೆ ಇಟ್ಕುನು ಬಾಯ್ ನಾವು ಹೊರಟದ್ದು ಮಕ್ಕಳು ಬಚ್ಚೆಲ್ಲೋಗಿಲ್ಲೇ ಅಪ್ಪ ಮಗನ ಸೀಕ್ರೆಟ್ ಬಲದೇವೋ ಸರಿ ಅದ 12 ಗಂಟೆ ರಡ್ಡು ಗಾಡಿ ಆತ ಒಂಜಿ ಗಾಡಿ ಡಾಕ್ಟರ್ ಪೋದಾಂಡ ನಮ್ಮಪ್ಪನ ಆರಾಮ ಮಾಡೈತೆ ರಡ್ಡು ಒಂಜಿ ಗಾಡಿಡು ಜೋಕಟ್ಟೆ ಅದು ಇವಳು ನೋಡಿ ಇವಳ ಯಾರು ಕರೆದದ್ದು ಸ್ವಾಮಿ ದೇವರೇ ಅಲಕ್ಕ ñakke ಬಂತೀರಿ ಸಾಂಗ್ ನವೇ ಫಲ ಯಾನೊಂದು ಪಾಡ್ನ ನೀರವೇ ಮಾಡ್ನೆ ಫಲ ಶೇಮ್ ಪಿಂಚ್ ಕಾಲ್ ಮಾಡ್ತೀರಾ ಅಂತಿದೆ ಮಿಸ್ ಕಾಲ್ ನೀರು ಭೂತ ತುಂದಾರ ಏಜಾತ ಲೈವ್ ಭೂತ ತುಂದೆ ಕುಶಲ್ ರಡ್ಡು ಪರಿದಿನ ಸ್ಪೀಕರ್ದ ಕುಂಟು ಬರಿದುಂಡು ಆ ಮೇಲ್ದ ಕುಂಟು ಬರಿನ ಸ್ಪೀಕರ್ ಏನು ದುಮ್ಮು ರೇಡಿಯೋ ಟೇಪ್ ರೆಕಾರ್ಡ್ ಸ್ಪೀಕರ್ ಆಯ್ತಾ ಕುಂಟು ಬರಿನ ಸ್ಪೀಕರ್ ಕೇಳೋದಿಲ್ಲ ಅಂಚೆ ಕುಂಟು ಬರಿನ ಕಾಲ್ ಮಲ್ತೀರಿ ಮಿಸ್ ಕಾಲ್ ಉಂಡತ್ತಲ್ಲ ಬಾವಾಗ ಮಲ್ತೀರಿ ಮುಲ್ತು ಲೆಫ್ಟ್ ಹೋಗ್ಬೋದು ಲೆಫ್ಟ್ ಆ ಪಟ್ಟೆ ನಮ್ಮ ಪಟ್ಟೆ ಜನ ಹೋಗ್ಬೋದು ನಮ್ಮ ರೈಲು ಪಟ್ಟೆ ಹಾಕಿ ಪಟ್ಟೆ ಇಜ್ಜಂದೆ ಹೋಗ್ಬಿಟ್ಟು ಆತದೆ ಅವಳ ಆದಿತ್ಯ ಎಗರೆಗಾವ್ ಗುಡ್ರ ಅಡ್ಡೆ ಚಾಪೆ ಪಾಡ್ದು ಬಚ್ಚಿದು ರೈಲು ಮೂವ್ ಮಾಡ್ಕೊಂಡು ಅವ್ರನ್ನ ಬಾಡೋದ ಹೌದಾ ಬಚ್ಚ ಕೆಂಪು ಬೋಟ ಬಂದದ ಬಚ್ಚಿದೆ ಜತ ಅಪ್ಪೆ ನಂಜುತ್ತದೆ ಮಾದಿರ ಕುರುಟು ಅಕ್ಕಲ್ಲಿ ಕುಂತವಲ್ಲಿ ಜಾಗ ಲಾಸ್ಟ್ ಅಂತವಲ್ಲ ಪೋಯ್ ಗೊತ್ತಿಲ್ಲ ಅಲ್ಲ ಗಾಡಿ ಉಲಾಯಿ
ಅಂದವೆ ಯಾ నిక్లగించిన వీడియో తీస్తున్నా కొన్ని చొప్పున అంటూ పునాది చైల్డ్ పునాది గంటలు గాలి సాలి సార్ పొన్నావా పొన్నావా పొన్నావతే పొన్నావు ఈ పొన్ను కూడా చిన్న కొంచెం రాయండి రాయండి చూడు ಈತ ಬಿನ್ನೆರುಲ್ಲೇರು ಮಾರ ಇಂಚ ಜೈದಿನ ಅವೇ ಅಂದೆ ಆಗ್ಲ ಗೊತ್ತುನ ಅಂದೆ ಅವೇ ಕಟ್ಬಾಡು ಜರಿಂಚೆಲ್ಲೈತೆ ನಮ್ಮ ಲಕ್ಕಂಬೆ ಓ ಸಿಂಬಾ ಓ ಸಿಂಬಾ ಲಕ್ಕಂಬೆ ರಾಮಿಯಾ బీలగద్దుండు అయితే బుక్ అది ನನಗೆ ಆರ್ಡರ್ ಕೊಟ್ಟು ದಿನನೇ ಎಂಗಳು ಬೇಕ ಉಲ ಬೇ ಲಾಸ್ಟ್ ಡೇಟ್ ಬಂದ ದಿನಕ್ಕೆ ಮಕ್ಕಳು ಹೋಗಿ ಬರೋದು ಇದು ಕೊಡೋದು ಆಮೇಲೆ ಡೇಟ್ ಬರೋದು ದಿನಕ್ಕೆ ತರಕಾರಿ ಆಲನ ಬೇರೆ ಬರ್ತಾರೆ ಬೇರೆ ಬರ್ತಾರೆ ಮತ್ತೆ ಕಾಳಿ ತರಕಾರಿ ನಮಗೆ ಬೇರೆ ನೀರು ఇంట్లో కుల్లగా ఓల్లా ఇంట్లో
ನಿರ್ಮಲಕ್ಕ ಒಳ್ಳೆ ನಿರ್ಮಲಕ್ಕ ಗೊತ್ತಾ చర్మ బోర్డు ఎన్నలా ఉండరే చిన్నక్క ఉండిನತ್ತು ಸಮಾ ಕೋರಿ ತಿಂದರು ಸೆಂಕೆ ತೀರುಚಿಗೆ ಆತು ಬಾರಿ ಚೊಕ್ಕದೋನಸ್ ಬಾರಿ ಗಮ್ಮತ್ತು ಮಂದೇರು ಅದ ಪೊದ್ದೇರು ಪಾಲು ಬಾರಿ ಗಮ್ಮತ್ತು ಮಂದೇರು ಚುಮ್ಮಿನ ಪೊದ್ದೇರು ಪಾಲು ಆತದೆ ಮೈತಿದಿ ಒಂಜಿ ಕಾರ ಅವ್ರು ಅಂತ ಅಂದಿಯಾ ಅದೇ ಒಂಜಿ ಕಾರ್ అవులుండే డ్రైవర్ అవులే అంట ఓనస్ మనసు పోయారా మేము కుక్క ఉండే పోలే కుక్కడ పాతేనా ఈ ఎల్లే కుక్క ఒక్కొంజి కుక్కడ పాతే రేపు పోయినాయి పోలే పోలే దాలాపుజీ లేప్పులే బా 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 పనిలే బా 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 అవు బాబు ఉండతే జోరు మలుపును కుక్క ಕ್ರಮೋಟ ಹಿರಿಯ ಕುಲ್ಪುರ ತೂದು ಮದುವೆ ಮಲ್ಪನಾಂಡ ಎತ್ತು ಬರ್ಲು ನಮ್ಮ ಸಂಸ್ಕೃತಿದ ಮದುವೆ ಅವನಿಗೆ ಮೂವಿನ ಕುಲ್ತಾರೆ ಜರ ಗೊತ್ತಿಜ್ಜಿ ನಾನು ಅವು ಪ್ರಭುಕ ಅಂತ ಪೊಣ್ಣನ್ ತೂಪುನು ಆಣನ್ ತೂಪುನು ಒಪ್ಪಿರು ಇಲ್ಲು ತೂಪುನು ಇಲ್ಲು ಒಪ್ಪಿನು ಬೊಕ್ಕ ವನಸ್ ಬಂತು ಅಡನಿ ಗಂಟು ಬಂತು ಇಂಚ ಮಾತಂದು ಮತ್ತೆ ಎಕ್ಸ್ಪ್ಲೈನ್ ಅನ್ ಬೊಕ್ಕ ಬಂತೆ ವನಸ್ ಪೂರ ಅಂಡು ಪೊದ್ದೆರೆ ಪಾಲ್ ಬಾರಿ ಚೋಕುದೊಂಜಿ ಸುಧಾರಿಕೆ ಪೊದ್ದೆರೆ ಪಾಲ್ ನಿಕ್ಲೆಗಿಂಚಿನ ಪುರಂಜಿ ತಿಕ್ಲೆಗೊಂಜಿ ತೂಪು ನಂದು ಆತ ಲೊಕೇಶನ್ ಪೂರ ಬಾರಿ ಶೋಕು ಮರಡು ಗಾಡಿ ಆ ಕೊಡ್ಚಿ ಆಯ್ಗ ಗುರ್ತೈಜತೆ ಚುಚ್ಚಲೆ ಆಯ್ನ ಕಾರ್ಲ ಬೇನೆ ಪಾಪ ಟಾಮಿ ಕಾರ್ ಬೇನೆನಾ ಟಾಮಿಗೆ ಟಾಮಿ ಪನ್ಲೆ ಟಾಮಿ ಟಾಮಿ ಅತ್ತ ಟಾಮಿ ಆ ಕೊಡ್ಚಾಯ್ ಚುಚ್ಚೆ ಗುರ್ತೈಜಿರ್ನ ಆ ಮುಂಟನಕೇನ್ಲ ಟಾಮಿಡ ಅಡ್ಡಿಯ ಅಲ್ಲ ಇರೇ ಬಡ ಪೂಜಾ ಪೂಜಾರ ಹುಲ್ಲು ಈರುಳ್ಳಿ ಗುಲ್ಲು ಅಂದು ಪೀರ್ ಚಾಯ್ ಎತ್ಲ ಇದು ಬರ್ಚಿದ್ದು ಕಲ ಹೋಗಿದೆ ಎನ್ನಲ್ಲ ಕೂಡ ಅಲಗಿದಕ ಅಲ್ಲ ಆಯ್ಜ ಓಲ್ ಅಲ್ಲ ಅಲ್ಲ ಆಡದಾರು ಅಲ್ಲ ಆಡ ಹೋಯ್ ಆಗ್ಲೂ ಆಗ್ಲೇ ಬಡ ಹೋಯ್ತೆ ಉತ್ತಿ ಬಾಲದ ಆಡ ಆರಾಮಡುಂದೆ
ಕುಲ್ಲುವರೆ ದೊಡ್ಡ ಮಟ್ಟಿಗೆ ಕುಲ್ಲುವರೆ ದೊಡ್ಡ ಗುರು ಅಪ್ಪು ಕುಲ್ಲೆ ಆಮಂಡಾರ ಆಮಂಡಾರ ಕ್ಲಿಯರ್ ನಾಡು ಜೀರ್ದು ಏರ್ಲೆ ಕುಲ ಇತ್ತಾರೆ ಸ್ಪೀಕರ್ ಪರಿದು ಮುರಣ ಬೀಚುಡು ಗೋಬುದೀನಿ ಮುಲ್ತುರ್ದು ಹೋದು ಬೊಚ್ಚಪ್ಪ ಅನ್ನ ಕ್ರಿಕೆಟ್ ಇನಿ ಬಾಕಿ ಉಂಡತ್ತ ಹಾ ಸರ್ವೇ ಎರಡಲ್ಲ ಬರ್ಪ ಪರಿಯರ್ ಎಲ್ಲೆತ್ತ ಬಂದ ಸ್ಪೀಕರ್ ಅಲಕ್ಕ ಪರಿದು నేను దూరడితే ఎప్పుడు ఇంచ భారీ సొత్తు ಹೈಲೈಟ್ ಆಪಿ ನಮ್ಮ ಅವಳು ಬರ್ಪ ಊರ ಬಲ್ಲ ತಾತ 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 ಬಾಬು ತಾತದಾಗ ಕೋರಿ ಬತ್ತಿದ್ದಾರೆ మళ్ళావాడు బొక్కన కావే మళ్ళావాడు అండి బొక్క ಮೇರೀಜಿನ ಒಂಚೂರು 2 ಕಿಲೋ ಕೋರಿ ತಿಂದೇರಾ ಅಂದ್ ಮಿತ್ತುಗುಲು ಎತ್ತರಡು ಕುಲಿನಾಥ ಜಾಸ್ತಿ ಆತ ತಿನ್ರೆ ಅಪ್ಪನು ಸಮ ತಿಂದೆ ಎಂಚ ಈಗ ಬಂದಿತುಕ ಅಲ್ಲ ಹಾ ನಮ್ಮ ಗಾಡಿ ಅವಳುಂಟು ಪೋಯ್ ಅಂಕಲ ಗಾಡಿ ಮೂರು ತೋಜಂಡ ಕುರುಟು ಇನ್ನೇ ಬೈದು ಕುರುಟು ಎಂಗಲ್ ಮುರಾಡಿಂಚಿ ಕುರುಟು ಪಂಪುನ ಇಕ್ಕೆ ಕುರುಟು ಪಂಡ ತುಂಬದ ಕ್ರಮ ಗೋದಾಮ ಕುರುಟು ಆಗ್ತದೆ ಈ ಕುರುಟು ಈಲು ಎಂಗಲ ಕುರುಟು ಗೊತ್ತಿದೆ ದೊಡ್ಡಮ್ಮನ ಕುರುಟು ಅದು ಬಪ್ಪರ ಇರು ದೊಡ್ಡಮ್ಮ ಕುರುಟು ಮಾಡು ದೊಡ್ಡಮ್ಮ ಕೊಡೋರ ಮೊಮ್ಮೆ ಅವಡೆ ಕೂಡ ರಾಕರ ನಮ್ಮಲ್ಲ ಪಂಜಯ ಬಚ್ಚ ನಿಜ ಬೇಗದಾರೆ ಅವಳು ಕಾಂಡೆ ತೇ ಅತ್ತು ಎಂಗಲ ಬದ್ರಾಡು ರಾತ್ರಿ ಲೇಟ್ ಆಗ ಎಂಗಲ ಬದ್ರಾಡು ಪರ್ತೇಕ ಬೇರೆ ಪೂರ ಕೊರ್ರೆ ಲೇಟ್ ಆಗ ಎನ್ನ ಇನ್ನೇ ಸ್ಪೀಕರ್ ಪರಿಯೋಣ ಕಟ್ಟೆ ಲೆಕ್ಕ ಏನುಂಡ ಇಜ್ಜನೆ ಇನ್ನೂ ದೆಟ್ಟಿಂದಲ್ಲ ವಾಲ್ಯೂಮ್ ಕೇನ ಯಾನ ಆತು ಬಿಚ್ಚ ಹೋಗಿಲ್ಲ ಬಿಚ್ಚ ಇಲ್ಲ ಬಲ್ಲೆ ಇಕ್ಕಿ ಬಾವ ಆತು ಬಿಚ್ಚ ಏನಾಯ್ತ ದಯಬಿಟ್ಟು ಎಂದಿರ್ಲ ಬಾವ ಎಂದಿರ್ಲ ಬಾವ ಆಗೋಗು ತೀರ ನೀರು ಏರು ದಿಯಾ ಪೀಕ್ ಕೊಟ್ಟಿಯಾನೆ ದಿಯಾ ಪೀಕ್ ಕೊಟ್ಟಿಯಾನೆ ಯಾನ್ ಸಾಲಿಯಾನ್ ನನ್ನ ಕೈ ಕಕ್ಕಿಯರ ಸಾಲಿ ಏಕಲ್ಲನೆ ತೋಜ ನನ್ನ ಕೈ ಮೊಂಟೆ ಅಲ್ಲ ಮೊಬೈಲ್ ಗ್ರಾಂಡ್ ಅಲೆ ಬಾಬು ಜುಜ್ಜು
బావా పనయ్యరా మైతిని బారి పొర్లు మల్లమ్మ మైతి ದಿನ ಪಲಿ ಬಾರಿ ಪೊರ್ಲುಂದು ಬಂದೇರಾ ಅಲ್ಲ మైతి ದಿನ ಪಲಿ ಬಾರಿ ಪೊರ್ಲುಂದು ಅರೆ ಗೊತ್ತೇ ಅಬ್ಬಿ రెండు ಜೋಕುಲು ಬನ್ವೆ ಅರೆ ಗೊತ್ತಿದ ಬಂದ ಆಶ್ಚರ್ಯ ಅಂಚೆ ಎನ್ನಲ್ಲ ಮಗೆ ಇದು ಮಲ್ಲ ಎನ್ನ ಕ್ಲಾಸ್ಮೇಟ್ಸ್ ಬಿಟ್ಟು ಪೆಟ್ಟೊಂದು లేదు ಅಂದೆ ನಮ್ಮ రెండు ಜನ ಟ್ವಿನ್ಸ್ ಲೆಕ್ಕ ಅಲ್ಲ ಮುರಡಿ ಪೊಯ್ಯನೆ ಬುರ್ನಿದೆ ಕೆಲರ ಐ ಡ್ರಾಪ್ಸ್ ಪೂರ ಪಾಡ್ಲೆಂಡೇರ್ ಬೊಕ್ಕ ಕೆಲೇರ್ ಹೆಂಚಿನ ಉರಿಪ್ ಲೆಕ್ಕ ಸರಿಯಾ ಕಣ್ಣಿಗೆ ಬಯ್ಯ ಬಿಡ್ತೀರ ಕಣ್ಣ ಪೊಯ್ಯ ಮುರಡಿ ಮಲ್ಲೋಡ್ದು ಒಂಚಿ ಪೊಂಚೋದೆ ಬಸ್ ತಿಕ್ಕಿಯರ್ ಸಬ್ಸ್ಕ್ರೈಬರ್ಗೆ ಇರು ನಿಜಾಟ ಸೂಪರ್ ಉಳ್ಳಾರಿ ಏನೋ ಡವೆನ್ ಬತ್ತೆ ಪಂಡ ಕಣ್ಣ ಪೊಯ್ಯ ಬುರ್ನಿ ವಾ ಪೊಯ್ಯ ಬುರ್ ಬೊಕ್ಕೊಂತ ಹೋಗದತ್ತಿ ಚಾ ಚಾ ಅದಾ ಚಪ್ಪ ಸೂಗಿ ಐಕೆ ಯಾನೊಂಜಿ ಪುದಾರ್ದಿ ಯಮನಂಜೆರೆ ಬರ್ತನ ಅಕ್ಕಲೆ ದೊಡ್ಡಪ್ಪ ಅಂತ ದೊಡ್ಡಪ್ಪ ಮಾಮನ ಬಾವ ಮೋಲ್ ಬಾವ ಕಟ್ಟದ ಅಲ್ಲ ಬಾವ Japu dia pit kotian. Dia pi kotian japi. Oi. Kas kori jara ka? We are reached. We are reached. Including selfie day jafini. ವಿಡಿಯೋ ನೋಡಿ ಸೆಲ್ಫಿ ದಾದೆ ಕೊಡು ಇದು ವಿಡಿಯೋ ಸೆಲ್ಫಿ ಕೊಡು ಅಲ್ಲ ಆಯುಷನ್ನೆಲ್ಲ ದಕ್ಷಕ್ಕಲ್ಲ ಬರ್ತೀನಿ ಗಂಟೆ ಮುಚ್ಚಿ ಬರ್ರೆ ಕಡಿಮೆ ಇದು ಚೇಂಜ್ ಕೂಡ ಏಸೈತಲ್ಲ ಹೌಸಿಗೆ ಅಂತ ಗೊತ್ತಲ್ಲ ಮುಂದೋಡ್ತಿ ದಶಾ ಪೀಕೋಟ್ಯಾನೆ ಒಂದು ದಶಾ ಪೀಕೋಟ್ಯಾನೆ ದಕ್ಷಾ ಪೀಕೋಟ್ಯಾನ್ ಸರಳ ಸರಳ కొలుదు సాకాను జోకులు బీచిపోతారు అని చెంకుల్లో చూరిపోయి ఇది ఆదది పోతే అల్లాదు ನೀರು ಕೊಡು బీచుడు గొబ్బెరిజ్జిని మురాణి గొబ్బిన అఫెక్టే మస్తుండు అంచ నేను జస్ట్ పో ఇదాక అయిపోతావు ఇంకల్లా చెప్పు ಜೋಕ್ಲಿ ನಾಡು ಅಂದು ಬರ್ತೀನಿ ಸಿಂಗು ಪತ್ತೊಂದಿನ ಕಾಲಿಂಚ ಆನ್ ಮಲ್ದಿನ ಹೆಜ್ಜಿ ಆತ ಎಕಡೆ ದಿಂಚಿ ಪಾತೆರೊಂದು ಬತ್ತೆ ಪಾತೆರ್ ನೆಂಜ ಯಾನ್ ತೋಚಿನ ಹೆಜ್ಜಿ ಆನ್ ಮಲ್ದಿನ ಹೆಜ್ಜ ఇంక దాలతో వచ్చప్ప యా షూతున్నాయి కూడా పోయే పోతున్నదే జోకులు లేరియా అలా నీరుడు దతి వాదైరుడు ಸರಿ ಈತ ಸಲ ಬಂದಾಗ ಓಡ ವಯಸ್ಸಿನ ಸೇರ್ಪಿಸಿದ್ದ ಅಲ್ಲ ಒಂದು ಓಡ ಬರೋದುಂಡು ಅವ್ವ ದಾದದೆ ನೀರು ಮುರ್ಕುದೀನಿ ಬಿತ್ತು ಮುಕ್ಕೋ ನೀರು ಹೋಗುತ್ತಿಲ್ಲ ಹೋಗಿ ನೋಡ್ಕೊಳ್ತಿಲ್ಲ ಬೇಗ ಮಂಡೆ ನೀರುಂಟು ಹೋಯ್ ಬೇಗ ಆ ತೆಂಗುಲ್ ಮೀನಿ ಬರ್ಪುಚಿಂಡ అత్తయ్య మళ్ళా కులిచందు గొబ్బెరే పోతారంత సెరమిని బైదుండ ఎంచినా మెన్నమ్మే కొబ్బరి పోపిన నొట్రాసి ఏరు బండిని జర్ర జార అయినా
ನಮ್ಮ ನಿಮ್ಮ ಭೇಟಿ ಯಾವಾಗ ಯಾವಾಗವ ಇನ್ನು ಕೋಲಕ್ಕೆ ಬರುದು ಅಲಿಮೋಲ ಬಾಯ್ ಅಲ್ಲಿ ಬರೀ ಹೋಗ್ತಿಂತಲೇ ಬಾಯ್ ಹುಡುಗಿ బతుదాన్ ఎన్న ఇనియే స్పీకర్ హెల్మెట్ దీనించ బాగా అంటే అబ్బా దేవర బచ్చిపోండు దాద పన్పును దాద బుడ్పును ಗೊತ್ತಾಪು ಜೌಲ ಆಯ್ತಲ್ಲ ಮಾಲಂಗಾನ ಓ ಡ್ಯಾನ್ಸ್ ಹಾಕೊಂಡು ಬರ್ತೀನಿ ಒಂದು ಇಂಚಿನ ನನ್ನ ಈ ವಿಡಿಯೋ ಎಡಿಟ್ ಅನ್ನಾಗ ತಗೋಡು ದಾದ ಇಂಚಿನ ದಾಲ 12 ವಾಯ್ಸ್ ಕವರ್ ಕೊರ್ಪುನ ದಾದ అని ಗೊತ್ತಿಚ್ಚಿ ಬೊಕ್ಕ ನನ್ನ ದಾದ ಸರಿ ತುಕ ವಾಯ್ಸ್ ಕವರ್ ವಾಯ್ಸ್ ಕವರ್ಡ್ ಕೊರ್ಪು ಮದಿಮೆದ ಪಂಡ ದುಂಬು ಪೂರ ಇಲ್ಲಲೆ ತೂ ಒಂದಿತ್ತಿನ ಇತ್ತಪುರ ದಾದ ಪಂಡ ತೂದಾಯ್ವಕ ಬೊಚ್ಚಿ ಬಂದ್ಪುನು ತೂಪುನು ಪತ್ತುನು ಸುಮಾರು ಜನ ತೂಪುನು ಪತ್ತುನು ಬಂದು ಸುರು ಒಂಜಿ ದೇವಸ್ಥಾನ ತೂಪುನ ಕ್ರಮ ಮನ್ಪುವೆರು ಅದಕ್ಕೆ ದೇವಸ್ಥಾನ ತೂದು ಆಣಗ ಪೊಣ್ಣೋಕೆ ಪೊಣ್ಣಗ ಆಣ್ಪುಕೆ ಎಂದಾಯ್ಬಕ್ಕ ಇಲ್ಲಾಗ ಪೋಪುನ ಮನ್ಪುವೆರು ಆಣನಕುಲು ಇಲ್ಲ ಪೊಣ್ಣನೆಲ್ಲ ತೂಪುನು ಪೊಣ್ಣ ಪಾಲ್ದಾಗ ಆಣನೆಲ್ಲ ತೂಪುನು ಇಲ್ಲೆಲ್ಲ ಓಕೆ ಎಂದಾಯ್ಬಕ್ಕ ಮದಿಮೆದ ಪಾತೆರ ಕತೆ ಹಾಕು ಅಂಚ ಆ ಪಾತೆರ ಕತೆ ಯಾಯಿನಿ ಈಜಿನದಾದ ಮನ್ಪೇರು ಪಂಡ ಕೆಲವೆಲ್ಲ ಇತ್ತ ಕೆಲವೇರು ನಿಘಂಟು ಮನ್ಪೇರು ಅತ್ತನ ಕೆಲವೇರು ನಿಕ್ಷಯ ಅಂದ್ ಮನ್ಪೇರು ನಿಘಂಟು ಮನ್ಪುನ ಅಂಡ ನಮ್ಮ ಬಚ್ಚಿರೆ ಪೂಲ್ ಬಗಪುರ ಅನ್ಪೇರು ಅವು ಇತ್ತ ಪುರ ಅವಲ ಹಾಲ್ಡೇ ಮನ್ಪೇರು ಮದಿ ಮೇಲೆ ಎಂದೇಟೆ ಕಾಂಡೆ ಅವೇ ರಿಂಗ್ ಪಾಡ್ನ ಎಂಗೇಜ್ಮೆಂಟ್ ಕಾಯಿ ಪೋಲ್ ಪಗಪುನ್ ರಿಂಗ್ ಪಾಡ್ನ ಎಂಗೇಜ್ಮೆಂಟ್ ದಾಲ ಇಜ್ಜಿನಾಂಡ ನಿಘಂಟು ಪಾತೆರ ಕತೆ ಮಂತ್ರ ನಿಘಂಟು ಮನ್ಪೇರು ನಿಘಂಟದ ಕ್ರಮ ಬಚ್ಚಿರೆ ಪೂಲ್ ಪಗಪ್ಪುನ ಲಾಪುಂಡು ಪಾತೆರ್ದು ಬುಡ್ಪುನ ಲಾಪುಂಡು ಅವಕಲಕಲಂದು ಎಕ್ಕು ಬುಡ್ನ ಬೊಕ ರಡ್ಲ ಓಕೆ ಎಂದಾಯಿ ಬೊಕ ಅಕಲಿಲ್ಲಡು ಒನಸ್ ಮನ್ಪುನು ಒಕಲಿಲ್ಲಡು ಒನಸ್ ಮನ್ಪು ಅಂಚ ರಡ್ಡಿಲ್ಲಡು ಒನಸ್ ಆವಡು ಅಣ್ಣ ಮುರಾಣಿಂಚಿ ಅವಡೆ ಈಡೇರಿ ಪೋದು ಅಂಚಿತ್ತೆ ಈತೆಗೆ ಯಾವ ನನ್ನ ಡೈರೆಕ್ಟ್ ಮದಿಬೇಡೆ ದಿಕ್ಕುಗಾನ್ ಆಪುಜಿ ಬಾತ ತೂಕ ಆಂಡ ಬೊಕ ಬಾತಿರ್ಗ ಈಜನ ಬೊಕ ವಯಸ್ಕ ವರ್ಗ ಆವಪ್ಪಂಡ ಈ ವ್ಲಾಗಿನಿಡೆ ಮುಗಿಪ್ಪುಗ ಹಾಯ್ ಪನ್ಪನಕ್ಲೊಂಜಿ ಹಾಯ್ ಪನ್ಕ ಹಾಯ್ ರಕ್ಷಾ ಸಾಲಿಯನ್ ಹಾಯ್ ಫರಾಸ್ ನನ್ನ ಎಲ್ಲದ ವ್ಲಾಗ್ ಟಿಕ್ಗ ಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್.